ತಾನು ಪಾರ್ದು ಅಟ್ಟೆ ಬೂರೊಂದು ನಡತೊಂದು ಬಲತ್ ಮಲ್ಲಾಯಿ ಮಗಲು ಮದಿಮೆಗ್ ಐತಾ ಒಂದು ಪೊಸಕನತ ಸಾದಿಡು ಪೊಸಪಜ್ಜೆದಿ ಒಂದು ಮದಿಮೆದ ಗೌಜಿ ಗಮ್ಮತ್ತಡು ಕಂಡನಿ ಇಲ್ಲಗ ಬೊಲ್ಪಾದ ಪಿದಡುನಗಳಿಗೆ ಪುಟ್ಟಿ ಬೊಲತಿ ಇಲ್ಲ ಕಣ್ಣೆದುರುಡು ಲೆತ್ತೊಂದುಂಡು ಇಲ್ಲದ ಬಂಗಾರು ಕನ್ಯಾದಾನದ ಬುಲಿಪುಡು ಪೊಪ್ಪ ಅಮ್ಮನ ಕೈ ನಡುಗೊಂದುಂಡು ಮಗಲಿನ ಕಣ್ಣೀರ್ದ ಮುತ್ತೊಗು ಮೆಗ್ಗೆಪಲಯನ ಬಿಮ್ಮ ಪೆಟ್ಟು ಮಲ್ಪುನೆನೆ ಮರತದ ಚಪ್ಪೆಡು ಪೊಪ್ಪ ಅಮ್ಮ ಮೂಕೆಡು ಬುಲೆಪಾಯಿರು ಮೆಗ್ಗೆಪಲೆಯೇ ಕುಸೆಲ್ಡು ಜಾಗ್ರತೆ ಮಲ್ತೇರು ಪುಟ್ಟಿ ಇಲ್ಲು ಬುಡ್ದು ಪುಟ್ಟಿ ಊರು ಬುಡ್ದು ತೂವಂದಿ ಊರುಗೂ ಗುರ್ತದಾಂತಿ ಇಲ್ಲಗ ಪೂರ ಬುಡ್ದು ಬತ್ತಿನ ಪೊಣ್ಣಗ ನಂಬಿಕೆದ ಬಲ ಕಂಡನಿ ಆವಡು ಕುಸಿತ ಕಡಲು ಮುಟ್ಟಿ ಇಲ್ಲಾವಡು ಪೊಣ್ಣು ಚಿದುಕುರ್ನಿ ಮಗಲಿನ ಮಾತ್ರ ಅತ್ತು ಪುಟ್ಟಿ ಇಲ್ಲದ ಬೊಲ್ಪುನು ಇಲ್ಲದ ತಿಲಿಕಿನ